ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 17/5/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಿಕ್ಲೆನ ನಿಕುಲು ತೂವೊನ್ಲೆ ಯಾನ್ ಪೂವಾದುಲ್ಲೆನೆ ದೇಹದ ಅಹಂಕಾರಡು ಬತ್ತದು ಮುಲ್ಲಂತ ಆತಿಜತ್ತೆ ನಿಕ್ಲೆನ ಮುಲ್ಲುರ್ದು ಪೂವಾದ ಮಲ್ಪೆರೆ ಬಾಬಾ ಬೈದಿರು. ಪ್ರಶ್ನೆ: ವಾ ನಿಶ್ಚಯದ ಆಧಾರದ ಮಿತ್ತು ಬಾಬನೊಟ್ಟಿಗೆ ಅಟೂಟ್ ಪ್ರೀತಿ ಇಪ್ಪುಂಡು? ಉತ್ತರ: ಸುರುಕು ನಿಕ್ಲೆನ ಆತ್ಮ ನಿಶ್ಚಯ ಮಲ್ತೊನ್ಲೆ ಅಪಗ ಬಾಬನೊಟ್ಟಿಗೆ ಪ್ರೀತಿ ಇಪ್ಪುಂಡು. ನಿರಾಕಾರ ಬಾಬಾ ಈ ಭಗೀರಥಡ ವಿರಾಜಮಾನ ಆದುಲ್ಲೆರು ಆರ್ ಎಂಕ್ಲೆಗ್ ಮೇರ್ನ ಮೂಲಕ ಓದವೊಂದುಲ್ಲೆರು ಪನ್ಪುನ ಅಟೂಟ ನಿಶ್ಚಯ ಇಪ್ಪುಂಡು. ಏಪ ಈ ನಿಶ್ಚಯ ಗದ್ದುಜೋ ಅಪಗ ಪ್ರೀತಿ ಕಡಿಮೆಯಾದ್ ಬುಡ್ಪುಂಡು. ಪಂಡ ಈ ನಿಶ್ಚಯ ಗದ್ದುಂಡೋ ಅಪಗ ಪ್ರೀತಿ ಕಡಿಮೆಯಾದ್ ಬುಡ್ಪುಂಡು. ಓಂ ಶಾಂತಿ. ಮುಲ್ಲುರ್ದು ಪೂವಾದ ಮಲ್ಪುನಂಚಿನ ಭಗವಾನ್ ವಾಚ ಅತ್ತಂಡ ಭಾಗವಾನ್ ಪಂಡ ಪೂತೋಟದ ಮಾಲೀಕ ಭಗವಾನ್ ವಾಚ. ಜೋಕ್ಲೆಗ್ ತೆರಿದುಂಡು ಎಂಕುಲು ಮುಲ್ಪ ಮುಲ್ಲುರ್ದು ಪೂವಾಯರೆ ಬೈದ ಪ್ರತಿಯೊರ್ಲ ತೆರಿಯೊಂದೆರು. ಎಂಕುಲು ಸುರುಕು ಮುಲ್ಲಾದಿತ್ತ ಇತ್ತೆ ಪೂವಾದುಲ್ಲ ಪತಿತ ಪಾವನ ಬಲೆ ಪಂದು ಮಸ್ತ್ ಬಾಬನ ಮಹಿಮೆ ಮಲ್ಪೆರು. ಆರ್ ಅಂಬಿಗ ಪೂತೋಟದ ಮಾಲೀಕ ಪಾಪಕಟೇಶ್ವರಾದುಲ್ಲೆರು ಮಸ್ತ್ ಪುದರ್ನ ದೀಪೆರು. ಆಂಡ ಮಾತಾ ಸ್ಥಾನೋಡು ಚಿತ್ರ ಒಂಜೇ ಆದುಂಡು. ಜ್ಞಾನದ ಸಾಗರ ಸುಖದ ಸಾಗರ ಪಂದಾರ್ನ ಮಹಿಮೆ ಮಲ್ಪೆರು. ಇತ್ತೆ ನಿಕ್ಲೆ ತೆರಿದುಂಡು ಎಂಕುಲು ಆ ಒರಿ ಬಾಬನ ಕೈತಲ್ ಕುಲ್ದ ಮುಳ್ಳುದ ತರಹ ಮನುಷ್ಯರಿರ್ದಿತ್ತೆ ಪೂತ ತರಹ ದೇವತೆಯರೇ ವೈದ್ಯ. ಇಂದು ಗುರಿ ಧ್ಯೇಯವಾದುಂಡು. ಪ್ರತಿಯೊರ್ಲ ತಮ್ಮ ಹೃದಯಡ್ ತೂವೊನೊಡು ಎಂಕ್ಲೆಡ ದೈವಿ ಗುಣಕುಲುಂಡೆ ಯಾನ್ ಸರ್ವಗುಣ ಸಂಪನ್ನಾದುಲ್ಲೇನೆ. ಸುರುಕಂತು ದೇವತೆನ ಮಹಿಮೆ ಮಲ್ತೊಂದಿತ್ತೆರು ನಿಕ್ಲೆನ ಮುಲ್ಲುಲು ಪಂದು ತೆರಿಯೊಂದಿತ್ತೆರು. ಯಾನ್ ನಿರ್ಗುಣಡ ಒವ್ವೆ ಗುಣ ಇಜ್ಜಿ ದಯಪಂಡ ಪಂಚವಿಕಾರಲುಂಡು. ದೇಹಾಭಿಮಾನಲ ಸಹ ಮಸ್ತ್ ಕಠಿಣ ಅಭಿಮಾನವಾದುಂಡು. ನಿಕ್ಲೆನ ಆತ್ಮ ಪಂದು ತೆರಿಯುನೆರ್ದವರ ಬಾಬನ ಜೊತೆಲ ಸಹ ಮಸ್ತ್ ಪ್ರೀತಿ ಇಪ್ಪುಂಡು. ನಿಕ್ಲಿತ್ತ ತೆರಿಯೊಂದರು ನಿರಾಕಾರ ಬಾಬನ ಜೊತೆಲ ಮಸ್ತ್ ಕಠಿಣ ಅಭಿಮಾನವಾದುಂಡು. ನಿಕ್ಲೆನ ತೆರಿಯೊಂದರು ನಿರಾಕಾರ ಬಾಬಾ ಈ ರಥೊಟ್ಟು ವಿರಾಜಮಾನ ಆದುಲ್ಲೆರು. ಈ ನಿಶ್ಚಯನು ಮಲ್ತೊಂದುಲ್ಲರ ಮಲ್ತೊಂದಿತ್ತುಂಡಲ ಸಹ ಕುಡ ಅವು ಗದ್ದುಂಡು. ಎಂಕುಲು ಶಿವಬಾಬನ ಕೈತಲ್ ಬೈದ ಬಾಬಾ ಈ ಭಗೀರಥ ಪ್ರಜಾಪಿತ ಬ್ರಹ್ಮನ ಶರೀರಡುಲ್ಲೆರು. ಎಂಕುಲು ಮಾತ ಆತ್ಮದ ಅಪ್ಪ ಒರಿ ಶಿವಬಾಬಾ ಆದುಲ್ಲೆರು. ಆ ರೀತಿ ಈ ರೀತಿ ರಥೊಟ್ಟು ವಿರಾಜಮಾನಾದುಲ್ಲೆರು ಪಂದು ನಿಕ್ಲು ತೆರಿಯೊಂದರು. ಐನದವರ ಇಂದು ಪಕ್ಕ ನಿಶ್ಚಯ ಅವಡು ಇಂದೆಟೆ ಮಾಯೆ ಸಂಶಯಡು ಕಣಪುಂಡು. ಕನ್ಯೆಗ್ ಪತಿನ ಮಿತ್ತು ಮದುಮೆನಗ ಅರೆರ್ದು ಮಸ್ತ್ ಸುಖ ತಿಕ್ಕೊಂಡು ಪಂದು ತೆರಿವೇರು. ಅಂಡ ಸುಖ ಒಲ್ಪ ತಿಕ್ಕೊಂಡು ಆಕಲ್ನ ಇಲ್ಲಗ ಪೋಯಿನ ಕೂಡಲೇ ಅಪವಿತ್ರ ಆಪಲು. ಕುಮಾರಿ ಅದ್ದುಪ್ಪನಗ ಅಪ್ಪ ಅಮ್ಮ ಅಂಚಿನಕುಲು ಮಾತೆರ್ಲ ತರೆ ಬಗ್ಗವೇರು. ಇದೇ ಪಂಡ ಪವಿತ್ರ ಆದುಪ್ಪಲು. ಅಪವಿತ್ರ ಅಂಡ ಕೂಡ ಮಾತೆರ್ನಲ ಎದುರು ತರೆ ಬಗ್ಗರೆ ಸುರು ಮಲ್ಪಲು. ಇನಿ ಮಾತೆರ್ಲ ಅಲೆಗ್ ತರೆ ಬಗ್ಗುವೆರು. ಅಂಡ ಎಲ್ಲೆ ಅಲ್ಲ ತರೆ ಬಗ್ಗೋಡಾಪುನು. ಇತ್ತೆ ನಿಕುಲು ಜೋಕುಲು ಸಂಗಮಿಗೊಟ್ಟು ಪುರುಷೋತ್ತಮ ಒಂದುಲ್ಲರು. ಎಲ್ಲೆ ನಿಕುಲು ಒಲ್ಪೊಪ್ಪರು. ಇನಿ ಇಲ್ಲು ಮಠ ಎಂಚಿನಾದುಂಡು ಏತೊಂಜಿ ಕೊಳಕಾದು ಬುಡ್ತುಂಡು. ಇಂದೆಕ್ ವೇಷಾಲಯ ಪಂದು ಪನುಡಾಪುನು. ಮಾತೆರ್ಲ ವಿಶ್ವರ್ದೇ ಜನ್ಮ ಪಡೆಪೇರು. ನಿಕುಲೆ ಶಿವಾಲಯಡಿತ್ತರು. ಇನಿಕ್ 5000 ವರ್ಷದ ಸುರುಕು ಮಸ್ತ್ ಸುಖಿಯಾದಿತ್ತರು. ದುಃಖದ ಪುದರ್ ಚಿನ್ನಲ ಇಜ್ಜಾಂಡಿತ್ತೆ ಕುಡ ಆ ರೀತಿಯರೆ ಬೈದರು. ಮನುಷ್ಯರಿಗೆ ಶಿವಾಲಯದ ಬಗ್ಗೆ ತೆರಿದಿನ ಇಜ್ಜಿ. ಸ್ವರ್ಗಗು ಶಿವಾಲಯ ಪಂದು ಪನ್ಪೇರು. ಅಂಡ ಕೇನ್ಲೆ ಬಾಬಾ ಒಲ್ಪೊಲ್ಲೇರು ಐಕಾರ ಸರ್ವ್ಯಾಪಿ ಪಂದು ಪಣದು ಬಿಡ್ಪೇರು. ಪಂಡ ಅಕುಲು ಸರ್ವ್ಯಾಪಿ ಪಂದು ಪಣದು ಬಿಡ್ಪೇರು. ನಾಯಿ ಪುಚ್ಚೆ ಮೀನು ಮೊಸಳೆ ಮಾತೆಟ್ಲ ಪರಮಾತ್ಮ ಉಲ್ಲೇರು ಪಂದು ಪಣದು ಬಿಡ್ಪೇರು ಇಂದಿತ್ತಂಡ ಏತೊಂಜಿ ಅಂತರ ವಂಡತ್ತೆ. ಬಾಬಾ ತಿರುಪೇರು ನಿಕುಲು ಪುರುಷೋತ್ತಮ ಆದುಲ್ಲರು. 584 ಜನ್ಮನು ದೇತೊಂದು ನಿಕುಲು ಇಂಚಿನಾದ್ ಬಿಡ್ತಾರೆ. ನರಕವಾಸಿ ಆದುಲ್ಲರು. ಐನೆರ್ದವರ ಹೇ ಪತಿತ ಪಾವನ ಬಲೆ ಪಂದು ಮಾತೆರ್ಲ ಲೆಪ್ಪೇರು. ಇತ್ತೆ ಬಾಬಾ ಪಾವನಾದ ಮಲ್ಪೆರೆ ಬೈದೇರು. ಬೊಕ್ಕ ತಿರುಪೇರು ಜೋಕುಲಿ ಅಂತಿಮ ಜನ್ಮಡು ವಿಷ ಪಂಡ ವಿಕಾರ ಪರ್ಪುನೆರ್ದವರ ಬುಡ್ಲೆ. ಆಂಡಲ ಸಹ ತೆರಿಯುನನೆ ಇಜ್ಜಿ ಮಾತ ಆತ್ಮದ ಅಪ್ಪ ಇತ್ತೆ ತೆರಿಪೇವರು ಪವಿತ್ರಾಲೆ ಬಾಬಾ ಪಂದು ಮಾತೆರ್ಲ ಪನ್ಪೇರು. ಆತ್ಮಗು ಸುರುಕು ಶಿವಬಾಬನ ನೆನಪು ಬರ್ಪುಂಡು. ಐದು ಬೊಕ್ಕ ಈ ಬಾಬಾ ಪಂಡ ಬ್ರಹ್ಮ ಬಾಬನ ನೆನಪು ಬರ್ಪುಂಡು. ನಿರಾಕಾರಡ್ದು ಶಿವಬಾಬಾ ಸಾಕಾರಡು ಈ ಬಾಬಾ ಬ್ರಹ್ಮ ಬಾಬಾ ಪರಮಾತ್ಮ ಈ ಪತಿತ ಆತ್ಮಲೆಗ್ ತೆರಿಪದು ಕೊರ್ಪೇರು. ನಿಕುಲ ಸಹ ಸುರುಕು ಪವಿತ್ರಾದಿತ್ತರು ಬಾಬನ ಜೊತೆಟಿತ್ತರು. ಐದು ಬೊಕ್ಕ ನಿಕುಲು ಮುಲ್ಪ ಪಾತ್ರಣ ಅಭಿನಯ ಮಲ್ಪರ ಬೈದರು. ಈ ಚಕ್ರ ನೆಡ್ಡೆ ತೆರಿಯೊನ್ಲೆ ಎಂಕುಲು ಇತ್ತೆ ಸತ್ಯಯುಗೊಟ್ಟು ಹೊಸ ಪ್ರಪಂಚಡು ಪೋಯರುಲ್ಲ ಸ್ವರ್ಗೋಡು ಪೋಡು ಪನ್ಪುನನೆ ನಿಕುಲು ಆಸೆಲ ಆದುಂಡತೆ. ಕೃಷ್ಣನಂಚ ಬಾಲೆ ಅವಡು ಪಂದು ನಿಕುಲು ಪನ್ನೊಂದಿತ್ತರು. ಇತ್ತೆ ಯಾನ್ ನಿಕ್ಲೆನ್ ಆ ರೀತಿ ಮಲ್ಪೆರೆ ಬೈದೆ. ಸತ್ಯಯುಗೊಟ್ಟು ಜೋಕುಲು ಉಪ್ಪುನನೆ ಕೃಷ್ಣನ ತರಹ ಸತೋಪ್ರಧಾನ ಪೂಕುಲತ್ತೆ. ನಿಕುಲಿತ್ತೆ ಕೃಷ್ಣಪುರಿಕ್ ಪೋವೊಂದುಲ್ಲರ್, ಸ್ವರ್ಗದ ಮಾಲೀಕ ಆದುಪ್ಪರ್. ಐನೆಡ್ದಾವರ ನಿಕುಲ್ನೊಟ್ಟಿಗೆ ಕೇನೊನ್ಲೆ, ಯಾನ್ ಪೂವಾದುಲ್ಲೆನೆ. ದೇಹದ ಅಹಂಕಾರೊಡು ಪತ್ತುದು ಮುಲ್ಲಾದುಜ್ಜತ್ತೆ. ಮನುಷ್ಯರು ಅಕ್ಲೆನ್ ಆತ್ಮ ಪಂದ್ ತೆರಿಯಂದೆ ದೇಹ ಪಂದ್ ತೆರಿವೆರ್. ಆತ್ಮನು ಮರತ್ಪುನ ಕಾರಣ ಬಾಬಾನು ಮರತುದೆರ್. ಬಾಬಾನು ಬಾಬನ ಮೂಲಕನೇ ತೆರಿಯೊನ್ನೆರ್ದವರ ಬಾಬನ ಆಸ್ತಿ ತಿಕ್ಕುಂಡು. ಬೇಹದ್ದ ಬಾಬಾರ್ದು ಮಾತೆರೆಗ್ಲ ಆಸ್ತಿ ತಿಕ್ಕುಂಡು. ಆಸ್ತಿ ತಿಕ್ಕಂದೆ ಉಪ್ಪುನಕ್ಲು ಒರಿಲ ಇಜ್ಜೆರ್. ಬಾಬಾನೇ ಬತ್ತುದು ಮಾತೆರೆನ್ಲ ಪಾವನಾದ್ ಮಲ್ಪೆರ್. ನಿರ್ವಾಣ ಧಾಮೊಡು ಲೆತೊಂದು ಪೋಪೆರ್. ಜ್ಯೋತಿಡ್ ಜ್ಯೋತಿ ಸಮಾವೇಶ ಆಂಡ್, ಬ್ರಹ್ಮತತ್ವೊಡು ಲೀನ ಆಂಡ್ ಪಂದ್ ಸನ್ಯಾಸಿಲು ಪಂಡ್ದ್ ಬುಡ್ಪೆರ್. ಅಕ್ಲೆಡ ಒಂತೆಲ ಜ್ಞಾನ ಇಜ್ಜಿ. ನಿಕುಲು ತೆರಿಯೊಂದರ್ ಎಂಕುಲು ಏರ್ನ ಕೈತಲ್ ಬೈದ. ಇಂದು ಒವ್ವೇ ಮನುಷ್ಯರ್ನ ಸತ್ಸಂಗತ್. ಆತ್ಮಲು ಪರಮಾತ್ಮರ್ದ್ ಕಳೆವೊಂದೆರ್. ಇತ್ತೆ ಆರ್ನ ಸಂಘ ತಿಕ್ಕುದುಂಡು. ಈ ಸತ್ಯ ಬಾಬಾನ ಸಂಘ 5000 ವರ್ಷೊಡ್ದು ಒಂಜೇ ಸಾರಿ ತಿಕ್ಕುಂಡು. ಸತ್ಯ ತ್ರೇತ ಯುಗೊಟಂತು ಸತ್ಸಂಗ ಉಪ್ಪುಜಿ. ಭಕ್ತಿ ಮಾರ್ಗಡಂತು ಮಸ್ತ್ ಮಸ್ತ್ ಸತ್ಸಂಗಲುಂಡು. ಇತ್ತೆ ವಾಸ್ತವಡು ಸತ್ಯವಾಯಿನಕುಲು ಒರಿಯೇ ಬಾಬಾದುಲ್ಲೆರ್. ನಿಕುಲು ಆರ್ನ ಸಂಘೊಡು ಬತ್ತುದು ಕುಲ್ದಾರ್. ಇಂದು ಸ್ಮೃತಿಟ್ ಉಪ್ಪಡ್ ಎಂಕುಲು ಈಶ್ವರೀಯ ವಿದ್ಯಾರ್ಥಿಯಾದುಲ್ಲ. ಭಗವಂತೆ ಎಂಕ್ಲೆಗ್ ಓದವೆರ್. ಈತ್ ಸ್ಮೃತಿ ಇತ್ತುಂಡಲ ಸಹ ಅಹೋ ಸೌಭಾಗ್ಯ. ಎಂಕ್ಲ ಬಾಬಾ ಮೂಲುಲ್ಲೆರ್. ಆರ್ ಅಪ್ಪ, ಶಿಕ್ಷಕ ಬೊಕ್ಕ ಸದ್ಗುರುಲ ಆದುಲ್ಲೆರ್. ಮೂಜಿ ಪಾತ್ರೊನು ಇತ್ತೆ ಅಭಿನಯ ಮಲ್ತೊಂದುಲ್ಲೆರ್. ಜೋಕ್ಲೆನ್ ತನ್ನ ಸ್ವಂತ ಆದ್ ಮಲ್ತೊನ್ನೆರ್. ಬಾಬಾ ತೆರಿಪಾಯೆರ್, ಜೋಕುಲೇ ನೆನಪುರ್ದೆ ವಿಕರ್ಮಲು ವಿನಾಶ ಆಪುಂಡು. ಬಾಬಾನು ನೆನಪು ಮಲ್ಪುನೆಡ್ದಾವರನೆ ಪಾಪಲು ತುಂಡಾಪುಂಡು. ಬೊಕ್ಕ ನಿಕ್ಲೆಗ್ ಪ್ರಕಾಶತೆದ ಕಿರೀಟ ತಿಕ್ಕುಂಡು. ಇಂದು ಸಹ ಒಂಜಿ ಸಂಕೇತವಾದುಂಡು. ಆಂಡ ಸ್ಥೂಲವಾದ ಪ್ರಕಾಶದೆಲ್ಲ ತೋಜುಜಿ. ಇಂದು ಕೇವಲ ಪವಿತ್ರತೆದ ಸಂಕೇತವಾದುಂಡು. ಈ ಜ್ಞಾನ ಬೇತೇರೆಗ್ಲ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಜ್ಞಾನನು ತೆರಿಪಾವನಾರು ಒರಿಯೇ ಬಾಬಾ ಆದುಲ್ಲೆರ್. ಅರಡ ಸಂಪೂರ್ಣ ಜ್ಞಾನ ಉಂಡು. ಯಾನು ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಆದುಲ್ಲೆ ಪಂದ್ ಬಾಬಾ ತೆರಿಪಾಯೆರ್. ಇಂದು ತರೆ ತಿರ್ತಾಯಿನಂಚಿನ ವೃಕ್ಷವಾದುಂಡು. ಕಲ್ಪವೃಕ್ಷತೆ ಸುರುಕು ದೈವಿ ಪೂಕುಲ್ನ ವೃಕ್ಷವಾದಿತ್ತು. ಇತ್ತೆ ಮುಳ್ಳುದ ಕಾಡಾದ್ ಬುಡ್ತುಂಡು. ಪಂಚವಿಕಾರಗಳು ಬತ್ತು ಬುಡ್ತುಂಡು. ಸುರುತ ಮುಖ್ಯ ವಿಕಾರ ದೇಹಾಭಿಮಾನವಾದುಂಡು. ಸತ್ಯಯುಗೊಟ್ಟು ದೇಹಾಭಿಮಾನ ಉಪ್ಪುಜಿ. ಎಂಕುಲು ಆತ್ಮಾದಿತ್ತ ಪನ್ಪುನ ಆತೆ ತೆರಿದುಪ್ಪುನು. ಪರಮಾತ್ಮ ಬಾಬಾನು ತೆರಿಯೊಂಜರತ್ತೆ. ಎಂಕುಲು ಆತ್ಮ ಆದುಲ್ಲ ಪನ್ಪುನೆನ್ ಬುರ್ದು ಬೇತೆ ದಾಲ ಜ್ಞಾನ ಇಜ್ಜಂಡ್. ಸರ್ಪದ ಲೆಕ್ಕ ಇತ್ತೆ ಈ ನಿಕ್ಲೆಗ್ ತೆರಿಪಾವೊಡಾಪುಂಡು. ಜನ್ಮ ಜನ್ಮಾಂತರ ಪರತ್ ಪರಿದ್ ಪೋದಿತ್ತಿನ ಪೊರೆನ್ ಅತ್ತಂಡ ಪುದೆನ್ ಪೊರೆನ್ ನಿಕ್ಲಿತ್ತೆ ಬುಡೋಡಾಪುಂಡು. ಇತ್ತೆ ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪತಿತವಾದುಂಡು. ಆತ್ಮ ಪವಿತ್ರ ಆಂಡ ಈ ಶರೀರಲ ಸಹ ಬುಡ್ದು ಪೋಪುಂಡು. ಆತ್ಮ ಮಾತೆರ್ಲ ಇಲ್ಲಗ್ ಪೋಪೆರ್. ನಿಕ್ಲಿತ್ತೆ ನಿಕ್ಲೆಗಿತ್ತೆ ಜ್ಞಾನ ಉಂಡು. ನಾಟಕ ಮುಕ್ತಾಯ ಆದುಂಡು. ಎಂಕುಲಿತ್ತೆ ಬಾಬನ ಕೈತಲ್ ಪೋಡು. ಐನೆಡ್ದವರ ಇಲ್ಲುನು ನೆನಪು ಮಲ್ಪೊಡಾಪುಂಡು. ಈ ದೇಹವನ್ನು ಬುಡೋಡಾಪುಂಡು. ಶರೀರ ಸಮಾಪ್ತಿ ಆಂಡ ಪ್ರಪಂಚನೇ ಸಮಾಪ್ತಿ ಆಪುಂಡು. ಕುಡ ಎಂಕುಲು ಪೊಸ ಇಲ್ಲಗ್ ಪೋಪ. ಇತ್ತೆ ಅಪಗ ಪೊಸ ಪ್ರಪಂಚ ಶುರುವಾಪುಂಡು. ಮನುಷ್ಯರಂತೂ ಪುನರ್ಜನ್ಮನು ಮುಲ್ಪನೆ ದೆತೊನುವೆರ್. ಆಂಡ ನಿಕುಲು ಪೂತ ಪ್ರಪಂಚೊಡು ಪುನರ್ಜನ್ಮನು ದೆತೊನುವೆರ್. ದೇವತೆಲೆಗ್ ಪವಿತ್ರರು ಪಂದ್ ಪನೊಡಾಪುಂಡು. ನಿಕ್ಲೆಗ್ ತೆರಿದುಂಡು ಎಂಕುಲೆ ಪೂಕುಲಾದಿತ್ತ ಕುಡ ಮುಲ್ಲಾದುಲ್ಲ. ಕುಡ ಪೂತ ಪ್ರಪಂಚೊಡು ಪೋಡಾಪುಂಡು. ದುಂಬು ಪೋಯಿಲೆಕ್ಕನೆ ನಿಕ್ಲೆಗ್ ಮಸ್ತ್ ಸಾಕ್ಷಾತ್ಕಾರ ಆಪುಂಡು. ಇಂದು ಗೊಬ್ಬು ಆದುಂಡು. ಎಂಚ ಮೀರಾ ಧ್ಯಾನೊಡು ಪೋದು ಗೊಬ್ಬೊಂದಿತ್ತಲ್. ಅಲೆಗ್ ಜ್ಞಾನ ಇಜ್ಜಂಡ್. ಮೀರಾ ವೈಕುಂಠೊಡು ದಾದಲ ಪೋದಿಜ್ಜಂಡ್. ಪಂಡ ವೈಕುಂಠೊಡ್ದಲ ಪೋದಿಜ್ಜಂಡ್. ಮುಲ್ಪನೆ ಒವ್ವೋ ಪುನರ್ಜನ್ಮೊಡುಪ್ಪುನಕುಲು ಈ ಬ್ರಾಹ್ಮಣ ಕುಲತಕುಲು ಆದಿತ್ತೆರ್ಡ ಮುಲ್ಪನೆ ಜ್ಞಾನೊನು ದೆತೊನುವೆರ್. ಕೇವಲ ನೃತ್ಯ ಮಲ್ತ್ ಬುಡಿಯೆರ್ಡ ವೈಕುಂಠಗ್ ಪೋದು ಬುಡಿಯೆರ್ ಪಂದತ್. ಇಂಚ ಮಸ್ತ್ ಜನ ನೃತ್ಯ ಮಲ್ತೊಂದುಪ್ಪೆರ್. ಧ್ಯಾನೊಡು ಪೋದು ತೂವೊಂದು ಬರೊಂದಿತ್ತೆರ್. ಆಂಡ ಕುಡ ಪೋದು ವಿಕಾರಿಯಾಪೆರ್. ಏರುಂಡ ವೈಕುಂಠ ರಸ ಬೂರ್ಂಡ ಪುಡಿ ಪುಡಿ ಪಂದ್ ಗಾಯನ ಉಂಡತೆ. ಒಂಜಿ ವೇಳೆ ಜ್ಞಾನ ಯೋಗನು ಕಲ್ತಿನಿ ಆಂಡ ನಿಕುಲು ವೈಕುಂಠದ ಮಾಲೀಕ ಆಪರ್. ಬಾಬಾನು ಬುಡಿಯೆರ್ಡ ವಿಕಾರಡು ಬೂರುವರ್ ಪಂದ್ ಬಾಬಾ ಎಚ್ಚರಿಕೆ ಕೊರ್ಪೆರ್. ಆಶ್ಚರ್ಯ ಆದುಪ್ಪುನ ಲೆಕ್ಕ ಆಶ್ಚರ್ಯದ ಲೆಕ್ಕ ಬರ್ತದ್ ಬಾಬಾನ ಜೋಕುಲಾಪೆರ್. ಜ್ಞಾನನು ಕೇನುವೆರ್ ಪನ್ಪೆರ್. ಕುಡ ಜ್ಞಾನನು ಬುಡ್ದು ಪಿದಾರ್ದು ಪೋಪೆರ್. ಓಹೋ ಮಾಯೆ ಈ ಏತೊಂಜಿ ಮಲ್ಲ ಪೆಟ್ಟುನು ಕೊರ್ತ. ಇತ್ತೆ ಬಾಬಾ ಶ್ರೀಮತ ಲೆಕ್ಕ ನಿಕುಲು ದೇವತೆ ಆಪರ್. ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಶ್ರೇಷ್ಠವಾಯಿನವು ಬೋಡತ್ತೆ. ದೇವತೆಲ್ನ ಜನ್ಮ ವಿಕಾರರ್ದ್ ಆಪುಜಿ. ಅವು ನಿರ್ವಿಕಾರಿ ಪ್ರಪಂಚವಾದುಂಡು. ಅಲ್ಪ ಪಂಚವಿಕಾರಲು ಉಪ್ಪುಜಿ. ಶಿವಬಾಬಾ ಸ್ವರ್ಗನು ಸ್ಥಾಪನೆ ಮಲ್ತೆರ್. ನಿಕುಲು ಇತ್ತೆ ಕುಡ ಸ್ವರ್ಗವಾಸಿಯಾಯೆರೆ ಬೈದರ್. ಏರ್ ಎಡ್ಡೆ ಓದುವೆರೋ ಅಕುಲೇ ಸ್ವರ್ಗೋಡು ಪೋಪೆರ್. ನಿಕುಲು ಕಲ್ಪದ ಬೊಕ್ಕಲ ಓದುವರು. ಕಲ್ಪ ಕಲ್ಪಲ ಓದೊಂದಿತ್ತಾರೆ. ಈ ಚಕ್ರ ತಿರ್ಗೊಂದುಪ್ಪುಂಡು. ಇಂದು ಮಲ್ತದ್ ಮಲ್ತಿನ ನಾಟಕವಾದುಂಡು. ಇಂದೆರ್ದ್ ಏರ್ಲ ಬಿಡುಗಡೆ ಪಡೆಯರೆ ಸಾಧ್ಯ ಇಜ್ಜಿ. ಎಂಚಿನ ಮಾತೆಲ್ನ ತೂಪರೋ. ಉದಾಹರಣೆಗ್ ಉಮಿಲ್ ರಾದ್ ಪೋಂಡು ಪಂದಿತ್ತಂಡ ಅವು ಕಲ್ಪೊರ್ದು ಬೊಕ್ಕಲ ರಾಪುಂಡು. ಇಂದೆನ್ ತೆರಿಯೊನ್ನೆಟ್ಟ್ ಮಸ್ತ್ ಎಡ್ಡೆ ಬುದ್ಧಿ ಬೋಡು. ಶೂಟಿಂಗ್ ಆವೊಂದುಪ್ಪುಂಡು. ಇಂದು ಕರ್ಮಕ್ಷೇತ್ರವಾದುಂಡು. ಮುಲ್ಪ ಪಾತ್ರೊನು ಅಭಿನಯ ಮಲ್ಪೆರೆ ಪರಮಧಾಮೊರ್ದು ಬೈದೆರ್. ಈ ವಿದ್ಯೆಡ್ ಕೆಲವೆರಂತೂ ಮಸ್ತ್ ಬುದ್ಧಿವಂತ ಆದ್ ಬುಡ್ಪೆರ್. ಕೆಲವೆರ್ ಇತ್ತೆ ಓದೊಂದುಲ್ಲೆರ್. ನಲ್ಲ ಕೆಲವೆರ್ ಓದೊಂದು ಓದೊಂದು ಪರತಾದ್ ಪರತೆರ್ದುಲ ದುಂಬು ಪಿದರ್ದ್ ಪೋಪೆರ್. ಜ್ಞಾನ ಸಾಗರ ಅಂತೂ ಮಾತೆರೆಗ್ಲ ಓದಾವೊಂದುಪ್ಪೆರ್. ಬಾಬಾ ಬಾಬನ ಬಾಲೆಯಂಡ ವಿಶ್ವದ ಆಸ್ತಿ ನಿಕಲ್ನ ನಿಕಲ್ನಾದುಪ್ಪುಂಡು. ಹಾಂ, ನಿಕಲ್ನ ಆತ್ಮ ಒವು ಪತಿತ ಆದುಂಡೋ ಐನ್ ಅವಶ್ಯವಾದ್ ಪಾವನ ಮಲ್ಪೊಡಾಪುಂಡು. ಐಕಾದ್ ಅತಿ ಸಹಜವಾಯಿನ ವಿಧಾನವಾದುಂಡು. ಬೇಹದ್ದ ಬಾಬಾನು ನೆನಪು ಮಲ್ತೊಂದುಪ್ಪುಲೆ, ಐರ್ದ್ ನಿಕುಲು ಪಾವನಾದ್ ಬುಡ್ಪರ್. ನಿಕುಲು ಜೋಕುಲೆಗ್ ಈ ಪರತ್ ಪ್ರಪಂಚೊರ್ದು ವೈರಾಗ್ಯ ಬರೊಡು. ಬಾಕಿ ಮುಕ್ತಿ ಜೀವನ್ ಮುಕ್ತಿ ಧಾಮೊಗು ಒರಿ ಬಾಬನ ವಿನಃ ಬೇತೇರೆನ್ಲಾ ಎಂಕುಲು ನೆನಪು ಮಲ್ಪುಜ. ಬೊಲ್ಪುಗು ಬೇಗ ಲಕ್ದ್ ಅಭ್ಯಾಸ ಮಲ್ಪೊಡಾಪುಂಡು. ಎಂಕುಲು ಅಶರೀರಿಯಾದ್ ಬೈದ, ಅಶರೀರಿಯಾದ್ ಪೋವಡಾಪುಂಡು. ಬೊಕ್ಕ ಒವ್ವೆ ದೇಹದಾರನ್ ಎಂಕುಲು ದಾಯೆಗ್ ನೆನಪು ಮಲ್ಪುನು. ಅಮೃತ ವೇಳೆ ಲಕ್ದ್ ನಿಕಲ್ನೊಟ್ಟಿಗೆ ನಿಕುಲು ಈ ರೀತಿಯಾದ್ ಪಾತೆರೊಡಾಪುಂಡು. ಬೊಲ್ಪುದ ಸಮಯಗ್ ಅಮೃತ ವೇಳೆ ಪಂದ್ ಪನೊಡಾಪುಂಡು. ಜ್ಞಾನಾಮೃತ ಜ್ಞಾನ ಸಾಗರ ಕೈತಲುಂಡು. ಐನೆರ್ದವರ ಜ್ಞಾನ ಸಾಗರ ತೆರಿಪವೆರ್. ಜೋಕ್ಲೆ ಬೊಲ್ಪುದ ಸಮಯ ಮಸ್ತ್ ಎಡ್ಡೆ ಆದುಂಡು. ಬೊಲ್ಪುಗು ಲಕ್ದ್ ಮಸ್ತ್ ಪ್ರೀತಿರ್ದ್ ನೆನಪು ಮಲ್ಪುಲೆ. ಬಾಬಾ ಈರ್ 5000 ವರ್ಷರ್ದ್ ಬೊಕ್ಕ ಎಂಕ್ಲೆಗ್ ತಿಕ್ಕ್ದರ್. ಇತ್ತೆ ಬಾಬಾ ತೆರಿಪವೆರ್, ಎನನ್ ನೆನಪು ಮಲ್ತರಡ ನಿಕ್ಲ ಪಾಪಲು ಭಸ್ಮ ಆಪುಂಡು. ಶ್ರೀಮತಲಕ ನಡಪೊಡಾಪುಂಡು. ಅವಶ್ಯವಾದ ಸತೋ ಪ್ರಧಾನ ಆವಡಾಪುಂಡು. ಬಾಬಾನ ನೆನಪು ಮಲ್ಪುನ ಅಭ್ಯಾಸ ಆದ್ ಬುಡಿಯರಡ ಖುಷಿಟ್ ಕುಲ್ದುಪ್ಪರ್. ಶರೀರದ ಪರಿವೆ ಕಳೆಯೊಂದು ಪೋಪುಂಡು. ಐರ್ದ್ ಬೊಕ್ಕ ದೇಹಭಾನ ಉಪ್ಪುಜಿ. ಮಸ್ತ್ ಖುಷಿ ಉಪ್ಪುಂಡು. ನಿಕುಲು ಪವಿತ್ರ ಆದುಪ್ಪುನಗ ಮಸ್ತ್ ಖುಷಿಟಿತ್ತರ್. ನಿಕಲ್ನ ಬುದ್ಧಿಡ್ ಪೂರ್ಣ ಜ್ಞಾನ ಉಪ್ಪುಂಡು. ಏರ್ ಸುರು ಸುರುಕು ಬರ್ಪೆರೋ ಅಕುಲು ಅವಶ್ಯವಾದ 84 ಜನ್ಮನು ದೆತೊನ್ನಕುಲು. ಕುಡ ಚಂದ್ರವಂಶೀಯರು ಅಕ್ಲೆರ್ದ್ಲ ಕಡಿಮೆ, ಇಸ್ಲಾಮಿಲು ನಲ್ಲ ಕಡಿಮೆ ಜನ್ಮನು ದೆತೊನುವೆರ್. ನಂಬರ್ ವಾರ್ ವೃಕ್ಷದ ಬುದ್ಧಿ ಆಪುಂಡತ್ತೆ. ಮುಖ್ಯವಾಯಿನವು ದೇವತಾ ಧರ್ಮವಾದುಂಡು. ಕುಡ ಐರ್ದ್ ಮೂಜಿ ಧರ್ಮಲು ಪುಟ್ಟುಂಡು. ಐರ್ದ್ ಬೊಕ್ಕ ರೆಂಬೆ ಕೊಂಬೆಲು ಬರ್ಪುಂಡು. ಇತ್ತೆ ನಾಟಕನು ತೆರಿದರು. ಈ ನಾಟಕ ಮಸ್ತ್ ನಿಧಾನವಾದ್ ತಿರ್ಗೊಂದುಪ್ಪುಂಡು. ಕ್ಷಣ ಪ್ರತಿಕ್ಷಣ ಕಳೆಯೊಂದು ಪೋಪುಂಡು. ಐನೆರ್ದವರ ಸೆಕೆಂಡ್ ಜೀವನ ಮುಕ್ತಿ ಒಂದು ಪನೊಡಾಪುಂಡು. ಆತ್ಮ ತನ್ನ ಬಾಬನ ನೆನಪು ಮಲ್ಪುಂಡು. ಬಾಬಾ ಎಂಕುಲು ತಮ್ಮ ಜೋಕುಲಾದುಲ್ಲ, ಎಂಕುಲಂತೂ ಸ್ವರ್ಗಡು ಪೋಡು, ಕುಡ ದಾಯೆಗ್ ನರಕೊಡುಲ್ಲ. ಬಾಬಾ ಅಂತೂ ಸ್ವರ್ಗದ ಸ್ಥಾಪನೆ ಮಲ್ಪುನಾರಾದುಲ್ಲೆರ್. ಐರ್ದವರ ನರಕೊಡು ದಾಯೆಗ್ ಉಲ್ಲರ್. ಬಾಬಾ ತೆರಿಪವೆರ್, ನಿಕುಲು ಸ್ವರ್ಗಡುಲ್ಲರ್. 84 ಜನ್ಮನು ದೆತೊನೊಂದು ದೆತೊನೊಂದು ನಿಕುಲು ಮಾತೆಲ್ಲ ಮರತು ಪೋತಾರ್. ಇತ್ತೆ ಕೂಡ ಎನ್ನ ಮತ್ತಲಕ ನಡಪುಲೆ. ಬಾಬನ ನೆನಪುರ್ದು ವಿಕರ್ಮಲು ವಿನಾಶ ಆಪುಂಡು. ದಯಪಂಡ ಆತ್ಮಡೆ ಪಾಪ ಬೂರುಂಡು. ಆತ್ಮ ಶರೀರದ ಆಭರಣವಾದುಂಡು. ಶರೀರ ಸಾರಿ ಶರೀರ ಆತ್ಮದ ಆಭರಣವಾದುಂಡು. ಆತ್ಮ ಪವಿತ್ರಾನಗ ಪವಿತ್ರ ಶರೀರ ತಿಕ್ಕುಂಡು. ನಿಕುಲು ತೆರಿಯುವಂದಾರು ಎಂಕುಲು ಸ್ವರ್ಗಡುಲ್ಲ. ಇತ್ತೆ ಕೂಡ ಬಾಬಾ ಬೈದೆರ್ ಪಂದಿತ್ತಂಡ ದೇಹಾಭಿಮಾನವನ್ನು ಬುರುಡಾಪುಂಡು. ಕೆಲಸ ಕಾರ್ಯವನ್ನು ಮಲ್ತೊಂದು ಬಾಬನ ನೆನಪು ಮಲ್ತೊಂದು ಆತ್ಮ ತನ್ನ ಪ್ರಿಯತಮನ ಅರ್ಧ ಕಲ್ಪೊಡ್ದು ನೆನಪು ಮಲ್ತೊಂದು ಬೈದುಂಡು. ಇತ್ತೆ ಪ್ರಿಯತಮೆಲ ಬೈದೆರ್ ಬೊಕ್ಕ ತೆರಿಪವೆರ್. ನಿಕುಲು ಕಾಮ ಚಿತ್ತೆತ ಮಿತ್ತ್ ಕುಳ್ದು ಕಪ್ಪಾದ್ ಬಿಡ್ತಾರೆ. ಇತ್ತೆ ಯಾನ್ ನಿಕ್ಲೆನ್ ಪೊರ್ಲಾದ್ ಮಲ್ಪೆರೆ ಬೈದೆ. ಐಕಾದ್ ಈ ಯೋಗ ಅಗ್ನಿ ಆದುಂಡು. ಜ್ಞಾನಗು ಚಿತೆ ಪಂದ್ ಪನ್ಪುಜೆರ್. ಯೋಗದ ಚಿತೆ ಆದುಂಡು. ನೆನಪುದ ಚಿತೆತ ಮಿತ್ತ್ ಕುಳ್ಳುನೆರ್ದವರ ವಿಕರ್ಮ ವಿನಾಶ ಆಪುಂಡು. ಜ್ಞಾನಗು ನಾಲೆಡ್ಜ್ ಪಂದ್ ಪನೊಡಾಪುಂಡು. ಬಾಬಾ ನಿಕ್ಲೆಗ್ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತೆರಿಪವೆರ್. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಆದುಲ್ಲೆರ್. ಐರ್ದ್ ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರ, ಐರ್ದ್ ಬೊಕ್ಕ ಸೂರ್ಯವಂಶಿ ಚಂದ್ರವಂಶಿ ಬೊಕ್ಕ ಬೇತೆ ಧರ್ಮದಕ್ಲೆನ ಶಾಖೆಲುಂಡು. ವೃಕ್ಷ ಏತೊಂಜಿ ಮಲ್ಲಾದ್ ಬುಡ್ತುಂಡು. ಇತ್ತೆ ಈ ವೃಕ್ಷಗ್ ಬುನಾದಿ ಇಲ್ಲ ಇಜ್ಜಂದ್ಲೆಕ ಆತುಂಡು. ಐನೆರ್ದವರ ಆಳದ ಮರತ ಉದಾಹರಣೆನ್ ಕೊರಡಾಪುಂಡು. ದೇವಿ ದೇವತಾ ಧರ್ಮ ಪ್ರಾಯಲೋಪ ಆದುಂಡು. ಮಾತೆರ್ಲ ಧರ್ಮಭ್ರಷ್ಟರು ಕರ್ಮಭ್ರಷ್ಟ ಆದುಲ್ಲೆರ್. ನಿಕುಲು ಇತ್ತೆ ಶ್ರೇಷ್ಠ ಶ್ರೇಷ್ಠ ಕರ್ಮನು ಮಲ್ಪರು. ತಮ್ಮ ದೃಷ್ಟಿನ ನಿರ್ವಿಕಾರಿಯಾದ್ ಮಲ್ತೊನರು. ನಿಕುಲು ಇತ್ತೆ ಭ್ರಷ್ಟ ಕರ್ಮನು ಮಲ್ಪುಲೆಕಜ್ಜಿ ಕುದೃಷ್ಟಿ ಉಪ್ಪೆರ ಬಲ್ಲಿ. ನಿಕ್ಲೆನ್ ತೂವನ್ಲೆ ಯಾನ್ ಲಕ್ಷ್ಮಿನ ವರಿಸರೆ ಯೋಗ್ಯ ಆದುಲ್ಲೇನೆ. ಯಾನ್ ಏನನ್ ಆತ್ಮ ಪಂದ್ ತೆರಿದು ಬಾಬನ ನೆನಪು ಮಲ್ಪಿನಿ. ಪ್ರತಿನಿತ್ಯಲ ಲೆಕ್ಕಪತ್ರನ್ ತೂವನ್ಲೆ. ಇಡೀ ದಿನೊಟ್ಟು ದೇಹಾಭಿಮಾನಡು ಬತ್ತುದು ಒವ್ವೆ ವಿಕರ್ಮನು ಮಲ್ತಿಜೆ. ವಿಕರ್ಮ ಆಂಡ 100 ಪಟ್ಟು ಶಿಕ್ಷೆ ಆಪುಂಡು. ಮಾಯೆ ಚಾರ್ಟ್ ದೀಯರೆ ಬುಡ್ಪುಜಿ. ರಡ್ಡ್ ಮೂಜಿ ದಿನ ಮುಟ್ಟಲ ಬರೆದು ಕೂಡ ಬುಡ್ದು ಬುಡ್ಪೆರ್. ಬಾಬಾಗ ಜೋಕುಲ್ನ ಚಿಂತೆ ಉಪ್ಪುಂಡತ್ತೆ. ದಯೆ ಬರ್ಪುಂಡು. ಜೋಕುಲು ಏನನ್ನು ನೆನಪು ಮಲ್ಪುಲೆ. ಅಕಲ್ನ ಪಾಪನು ಭಸ್ಮ ಮಲ್ತೊನಡು. ಆಂಡ ಇಂದೆಟೆ ಪರಿಶ್ರಮ ಉಂಡು. ನಿಕ್ಲೆಗ್ ನಿಕುಲೆ ಮೋಸ ಮಲ್ತೊನ್ರೆ ಬಲ್ಲಿ ಅತ್ತೆ. ಜ್ಞಾನ ಮಸ್ತ್ ಸಹಜವಾದುಂಡು. ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ದಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬೊಲ್ಪುಗ ಅಮೃತ ವೇಳೆ ಲಕದ ಬಾಬನೊಟ್ಟಿಗೆ ಮಧುರಾತಿ ಮಧುರ ಪಾತೆರೊನೋಡು ಪಾತೆರೊಡು. ಅಶರೀರಿ ಅಪನ ಅಭ್ಯಾಸ ಮಲ್ಪೊಡಾಪುಂಡು. ಗಮನ ಒಪ್ಪಡು. ಬಾಬನ ನೆನಪುದ ವಿನಃ ಬೇತೇರ್ನ ನೆನಪುಲ ಬರ್ರಬಲ್ಲಿ. ರಡ್ಡ್ ತಮ್ಮ ದೃಷ್ಟಿ ಮಸ್ತ್ ಶುದ್ಧ ಪವಿತ್ರವಾದ ಮಲ್ತೊನಡಾಪುಂಡು. ದೈವಿ ಪೂತ ಉದ್ಯಾನವನ ತಯಾರಾವೊಂದುಂಡು. ಆಯ್ನೆರ್ದವರ ಪೂವಾಪುನ ಪೂರ್ಣ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಮುಲ್ಲಾಯರೆ ಬಲ್ಲಿ. ವರದಾನ ತಮ್ಮ ಶಕ್ತಿಶಾಲಿ ಸ್ಥಿತಿತ ಮೂಲಕ ಮನಸ ಸೇವೆದ ಸರ್ಟಿಫಿಕೇಟ್ ಪ್ರಾಪ್ತಿ ಮಲ್ಪುನಂಚಿನ ಸ್ವಾಭ್ಯಾಸಿ ಭವ. ವಿಶ್ವಗು ಲೈಟ್ ಬೊಕ್ಕ ಮೈಟ್ದ ವರದಾನ ಕೊರುವೆಗಾದ್ ಅಮೃತ ವೇಳೆ ನೆನಪುದ ಸ್ವ ಅಭ್ಯಾಸದ ಮೂಲಕ ಶಕ್ತಿಶಾಲಿ ವಾಯುಮಂಡಲ ಸೃಷ್ಟಿ ಮಲ್ಪುಲೆ. ಅಪಗ ಮನಸ ಸೇವೆದ ಸರ್ಟಿಫಿಕೇಟ್ ಪ್ರಾಪ್ತಿ ಆಪುಂಡು. ಅಂತಿಮ ಸಮಯದ ಮನಸ್ಸದ ಮೂಲಕನೇ ದೃಷ್ಟಿರ್ದು ತೃಪ್ತಿ ಮಲ್ಪುನಂಚಿನ ತಮ್ಮ ವೃತ್ತಿದ ಮೂಲಕ ಅಕಲ್ನ ವೃತ್ತಿನ ಬದಲಾವಣೆ ಮಲ್ಪುನಂಚಿನ ಸೇವೆ ಮಲ್ಪಡಾಪುಂಡು. ತಮ ಶ್ರೇಷ್ಠ ಸ್ಮೃತಿಡ್ದ್ ಮಾತೆರೆನ್ಲ ಸಮರ್ಥ ಮಲ್ಪೊಡಾಪುಂಡು. ಏಪ ಇಂಚಿನ ಲೈಟ್ ಮೈಟ್ ಕೊರ್ಪುನಂಚಿನ ಅಭ್ಯಾಸ ಆಪುಂಡು ಅಪಗ ನಿರ್ವಿಘ್ನ ವಾಯುಮಂಡಲ ನಿರ್ಮಾಣ ಆದುಪ್ಪುಂಡು ಬೊಕ್ಕ ಈ ಕೋಟೆ ಶಕ್ತಿಶಾಲಿ ಆದುಪ್ಪುಂಡು. ಸ್ಲೋಗನ್: ಏರು ಮನಸ ವಾಚ ಕರ್ಮನ ಮೂಜಿ ಸೇವೆನು ಜೊತೆ ಜೊತೆಟ್ ಮಲ್ಪೆರು ಆಕುಲೇ ತಿಳುವಳಿಕೆ ಇತ್ತಿನಕುಲಾದುಲ್ಲೆರ್. ಅವ್ಯಕ್ತ ಸೂಚನೆ: ಆತ್ಮಿಕ ಘನತೆ ಬೊಕ್ಕ ಪವಿತ್ರತೆದ ವ್ಯಕ್ತಿತ್ವನು ಧಾರಣೆ ಮಲ್ಪಲೆ. ಎಂಚಿನ ಚಾಲೆಂಜ್ ಮಲ್ಪರು ಸೆಕೆಂಡ್ ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿ ಪ್ರಾಪ್ತಿ ಮಲ್ತದು ಐನ್ ಪ್ರಾಕ್ಟಿಕಲ್ಡ್ ಕನರಗ್ ಸ್ವ ಪರಿವರ್ತನೆದ ಗತಿ ಸೆಕೆಂಡ್ಗ್ ಮುಟ್ಟುದುಂಡೆ. ಸ್ವ ಪರಿವರ್ತನೆದ ಮೂಲಕ ಬೇತೆಕ್ಲೆನ್ ಪರಿವರ್ತನೆ ಮಲ್ತದು ಅನುಭವ ಮಲ್ಪಲೆ. ಬ್ರಹ್ಮಕುಮಾರ ಅರ್ಥಾತ್ ವೃತ್ತಿ, ದೃಷ್ಟಿ, ಕೃತಿ ಬೊಕ್ಕ ವಾಣಿದ ಪರಿವರ್ತನೆ ಜೊತೆ ಜೊತೆಟ್ ಪವಿತ್ರತೆದ ವ್ಯಕ್ತಿತ್ವ ಆತ್ಮಿಕ ಘನತೆದ ಅನುಭವ ಮಲ್ಪಲೆ. ಬರೊಂದೆ ತಿಕ್ಕುಂಡು ಈ ವ್ಯಕ್ತಿತ್ವದ ಕಡೆಗೆ ಆಕರ್ಷಿತ ಆದುಪ್ಪಡು. ಚ ಓಂ ಶಾಂತಿ.